ವಾಯಿನಲ್ಲಿ ಕಂಬಳದ ರಂಜನೆ ಉಪ್ಪನ ಕೆಂಡ ಏರು ಬುಡ್ಪುಣ ಅಲ್ಪ ಗಂತದ ಅಲ್ಪ ಒಂದು ರಂಗಸ್ಥಳ ಅವು ಚೌಪ ವರ್ಷದ ಈ ಕಂಬಳದ ಒಡನಾಟೋಡ್ಲ ವಾ ಕಂಬಳದಕ್ಕಲ ₹1 ಸಂಭಾವನೆ ಟೈಪದ ಇರುತ್ತ ಕಂಜಿಲು ಅಂದ್ ಅಂಜನ ಗಿಡತ್ತು ನಡ್ಜಾಲು ದುಕ್ರಣ್ಣೇನ್ ಬಂದ್ಪುಣ ಅರ್ಧ ರಡ್ಡೆ ಇರುತ್ತದೆ ಐನ್ ಬೊಕ್ಕ ನೂಜಿ ವೇಲ್ಗೆ ಕಂಬಳ ಹಾಕೊಂಡು ಹೋಯ್ತು ಕಂಬಳ ಹಾಕೊಂಡು ಅವಳು ನೂಜಿ ಪಾಡಿ ಸಂಕಣ್ಣ ಇರಲ್ಲ ಎಂಕಲ ಇರಲ್ಲ ಸಾಲ್ಗಡಿ ಈ ಎರುಗಟ್ಟು ನಾತ್ ಮಲ್ಲ ಒಂಜಿ ಚಟ ಬೇಚೋಲ ಜನ ಅಜ್ಜಿ ಬಂಡೊಂದುತ್ತೇರಿ ಏನ ಅಮ್ಮೇರ್ನ ಅಪ್ಪೆ ಅಚ್ಚೆ ನಾ ಅಮ್ಮೇರ 4 ಸರ್ತಿ ಎರು ಕಟ್ಟದೆ ಎರು ಕಟ್ಟದು ಏನ ಅಪ್ಪೆನ ಬಂಗಾರನ ಪೂರ ಮಾರ್ದು ಎರು ಕಟ್ಟೇರಿ 5 ಲೋಕ ಉಣಂದೆಗಳು ಜನ ಅಪ್ಪೆನ ಅಜ್ಜಿನ ಬಂಗಾರ ಮಾತಾ ಮಾರಿ ಯಾರು ಬಂಡೊಂತೇರಿ ನಾ ಅಜ್ಜಿ ಕಂಬಳ ಬೋದು ఆయన ప్రయోజనం ఇచ్చినందుకు ఏంటంట 1000 గట్లే జనక్కులను ಒಂಜಿ ಒಡನಾಟ ಆತನು ಸ್ನೇಹಿತರು 1000 ಗಣ್ಣ ಮೇನೀರು ಮೈಪೇರ್ನದಂಡ ಮೈಕನ್ನಲ್ಪ ಜೀಲ್ ಪೋಯೆ ಕಡಂಬೇರು ಮುಡ್ಪಡ್ದು ದಾನಾಂಡು ಒಯ್ನ್ ಬಿಡ್ಪುಣು ಕೇಂಡೇರು ಅತನ ಒಂಜಿ ಹುಡುಗಿ ಮೈಕ್ ಬತ್ತೊಂದು ಆ ಕಲಿತಾಕ್ಲು ನಾ ಬಲ್ಲ ಕೊಡ್ತೇರಿ ಬೆಕ್ಕಲು ಮೇರೆ ಬಲ್ಲ ಎತ್ತೊಂದೇರಿ ಆ ಕಾಲದ ಕರ್ನಾರ್ಜುನ ಕಾಳಗೊಂದು ಬಂದ್ಕೊಂಡು ಹೋದ್ರಿಂದ ಕಾಡು ಒಟ್ಟುಲ್ಲ ಕಾಡಬೆಟ್ಟು ಪಾಕಬೆಟ್ಟು ಮುಣ್ಕೂರು ಈ ಮೂಜಿ ಜೊತೆ ಇರಲು ಅವು ಏರು ಬರುವೇರು ಸ್ವಲ್ಪ ಪಣಿಯರು ಸಂಜೆ ಆ ನಮ್ಮನೆ ಫೈಟ್ ಇರಲು. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರಿಗಳ ನಮಸ್ಕಾರ ವೀಕ್ಷಕರೇ ನಮ್ಮ ಇನ್ನಿ ವೀರಕಂಬಡುಳ್ಳ ನಮ್ಮಟ್ಟುಗುಳ್ಳೆರು ಕಂಬಳ ಕುಟ್ಟದ ಒಂದು ಹಿರಿಯರು ಒಂಜಿ ಕಾಲದ ಭಾರತ ಎರಗಡ ಏನಾರು 97 ವರ್ಷದ ನವತರುಣ ಎಂದು ಬಂದ್ಬಿಡಿ ವೀರಕಂಬ ಶೀನ ಶೆಟ್ರು ಬಲ ಆಡ ಪಾತೆರ್ದ ಆರ್ನ ಕಂಬಳ ಕ್ಷೇತ್ರದ ಒಂಜಿ ಹಿಸ್ಟ್ರಿ ಆಯ್ತು ಅಂತೆರಿ ಅಂತ ಬರ್ಕ ನಮಸ್ಕಾರ ಸ್ವಾಮಿ ಎಂತ ಹೇಳಾರ ಸರ್ ತೊಂದರೆ ಕಾರದ ಗಂಟೆ ಕೈತ ಮಾತ್ರ ಸಮಾಜ ತಂದೆ ಆರೋಗ್ಯದ ಮಟ್ಟಿಗೆ ಬಾಕಿ ತೊಂದರೆ 97 ವರ್ಷದ ಒಂಜಿ ನವತರುಣ ಎಂದು ಪಂಡೆ ಇತ್ತಲ್ಲ ಒಂಜಿ ಆಕ್ಟಿವ್ ಆದುಳ್ಳಾರು ಅಂಚನೆ ಇಪ್ಲೆ ಸರ್ ದೇವರ ಆಶೀರ್ವಾದ ಇತ್ತು ಸರ್ ಈರ್ನ ಒಂಜಿ ಕಂಬಳ ಕ್ಷೇತ್ರದ ನಂಟಿ ಅಂತ ಸ್ಟಾರ್ಟ್ ಅಂಡ್ ಈರ್ಲ ಒಂಜಿ ಎರುಗಿಡ ಒಂದಿತ್ತಾರು ಎಂಕಲು 1980ನೇ ಇಸೀಡ್ ಬೋಳನ್ ತುರ್ಡು ಸಮಾನ ಮನಸ್ಕೇರಿ ಕುಡಿದು ಒಂಜಿ ಕಂಬಳ ತುರ್ಡು ಮಾಡ್ತು ಅಪ್ಪ ಕಡಂಬೇರಿನ ಎತ್ತ ಎಂಕಲು ನೆಚ್ಚಕ್ಕೆ ರೆಫ್ರಿ ಅದು ಅಲ್ಪ ಒಂಜಿ 2 ವರ್ಷ ಆಳ್ಗೆ ನಡ್ತಾರೆ 2 ವರ್ಷ ಹಿಡಿದು ಬೊಕ್ಕ ಆ ತರಕ್ಕಲ್ಲ ಈ ತರಕ್ಕಲ್ಲ ಕನ್ನೊಂದು ಕನೆಕ್ಷನ್ ಬೋರ್ಡು ನನ್ನ ಉದ್ದೇಶಗಳು ಇಂಟರ್ ಕಾಲ್ ಮಾಡ್ತಾ ಫೋನು ಗಂತಗಲ ಮಂಜೊಟ್ಟಿ ಅಂದಂದು ಅವ್ರು ವಾ ಎರು ಬಿಡ್ಕೊಂಡು ಅದನ್ನ ಮೂಲ ದಾಯ್ಸಿ ಹಾಕೊಂಡು ಅನ್ಕೊಂಡು ಆ ತರಕ್ಕಲ್ಲ ಈ ತರಕ್ಕಲ್ಲ ಕನೆಕ್ಷನ್ ಕೂಡ ಒಂಜಿ ಇಂಟರ್ ಕಾಲ್ ಮಾಡ್ತಾ ಇಂದು ಈ ಫೋನ್ ಹತ್ತು ಅಂದು ಮಲ್ತದು ರಿಂಗ್ ಮಲ್ತದು ಪಾತಿರುಣ ಅವು ಡಿಪಾರ್ಟ್ಮೆಂಟ್ ಪರ್ಮಿಷನ್ ತಿಳ್ತದೆ ಬಂಟ್ವಾಳ ಜೆಇಡಿ ಪರ್ಮಿಷನ್ ತಿಳ್ತದೆ ಅವು ಮಲ್ತದು ಅವು ಒಂಜಿ ವರ್ಷ ಸಕ್ಸಸ್ ಆಗಿ ಮಗನ ವರ್ಷ ಫೋನೇ ಮಲ್ತಾವ ಆ ತಾರೀಕು ಒಂಜಿ ಈ ತಾರೀಕು ಒಂಜಿ ಮೈಕನೇ ಮಲ್ತದು ಮೈಕ ಮಲ್ತಾನ ಆ ತಾರೀಕು ಪಾತಿ ಬೊಕ್ಕ ಯಾನೊಂಜಿ ಪನಿ ತಯಾರಾಯ ಅದು ಅಂಚೆನೆ ಕಂಟಿನ್ಯೂ ಅದು ಒಂಜಿ ಹ್ಯಾಬಿಟ್ ಲೆಕ್ಕ ಉಂಟು ಏರು ಕಂಬಳ ಮಲ್ತನಾಲ ಎಲ್ಲ ನೀರವ್ರು ಬರೋದು ಅಂದು ಸರಿ ಆ ತಾರೀಕು ಕೊಂಚ ನಿರೂಪಕೇರ್ನ ಗಂತಡು ಏರು ಹುಡುಕಣ ಅಂದಂದು ನಿಜವಾಗಿ ನಂಜಿ ಕಂಬಳದ ಒಂಜಿ ರಂಜನೆ ಉಪ್ಪುನ ಕೆಂಡ ಏರು ಬುಡ್ಪುಣ ಅಲ್ಪ ಗಂತದ ಅಲ್ಪ ಒಂದು ರಂಗಸ್ಥಳ ಅವು ಚೌಕಿ ಅವು ಇಂಚಿನ ಮಾತು ಆಪುಂಡು ಆ ಪೊರುಳು ಆ ಬೂರುನ ಲಕ್ಕುನ ತೆಲಿಪುನ ನೆಲಿಪುನ ಪೂರ ಆ ಏರು ಬುಡ್ಪುನ ಅಲ್ಪ ತಂದೆ 3 ಖಾಲಿ ಪಾರ್ ಬರ್ಪ ಫಸ್ಟ್ ಸೆಕೆಂಡ್ ಹನ್ನೊಂದು ಆತಿ ಇಂದು ರಂಗಸ್ಥಳ ಅವು ಚೌಕಿ ಅಲ್ಪ ಶುರು ಮಾಡ್ತಾ ನಾವು ಅಂಚೆನೆ ಕಂಟಿನ್ಯೂ ಅದು 2010 ಮುಟ್ಟಾಗಲ ಕಂಬಳ ಪೋಂದೆ ಇತ್ತೆ ಪೋಪುನ ಉಂಡ ಎಂಕು ಜನ ಮೆಗ್ಗಿ ಏರು ಬುಡ್ಪಾವನೆ ಜನ ಮಗ್ಗಿ ಏರು ಗಿಡಪ್ಪುನೆ ತಿಮ್ಮಪ್ಪ ಶೆಟ್ಟಿ ಕೆಲ ವರ್ಷ ಏರು ಕಂತಡಿ ಏರು ಬುಡ್ಪಾವನೆ ಇಟ್ಟು ಬಾರಿ ಪುದರ್ ನಿಚ್ಚಿ ಬೊಕ್ಕ ಕ್ರಮೇಣ ಎಂಕುಲು ಪೋಪುನೆ ಒಟ್ಟಿಗೆನೆ ಬರ್ಪುನೆ ಅನ್ನಂದು ಈ 30 ವರ್ಷದ ಈ ಕಂಬಳದ ಒಡನಾಟೋಡ್ಲ ವಾ ಕಂಬಳದಕ್ಕಲ ₹1 ಸಂಭಾವನೆ ಎಂಕಲು ಆ ಎರುಗಿಡಪ್ಪನ ಆಗ ಆ ಇರುತ್ತ ಅವು ಅಂದು ಬೇತೆ ಅಂಡ ಎಂಕುಲು
ಅದಕ್ಕೆ ದಾಳ ಒಂಜಿ ಪ್ರತಿಫಲ ದಾಳ ನಿಂತೊಂದು ಉದಾಹರಣೆ ಏಮನ್ಪುಂಡು ಬಜೆಗೊಳಿದಾರು ಎಂಕುಲು ಅಡಿಗೆ ಬತ್ತೊಂದು ಮನಿ ಆರ್ಡರ್ ಮಲ್ತು ದುಡ್ಡು ಕಡಪುಡು ಐನು ರಿಜೆಕ್ಟ್ ಮಲ್ತು ಬೇರೆ ಕಡಪುಡ್ದ ಅವು ಇನಿ ಮುಟ್ಟಾಗ ಆನ್ ಜೊತೆ ಇನೀಸದ ಆಯ್ತದ ಕೇಂದ್ರ ಕಂಬುಲ ಇನೀಸ ವ್ಯಾಪಾರೀಕರಣ ಆತನ ಅಂಚನೆ ಖರ್ಚಿಲುಂಡು ಈರ್ ಬಂಡಾರು ಇಂದು ಪೂರ ಈರ್ನ ಕಂಬಳದ ತೀರ್ಪುಗಾರ ಎರೆಗಿಡ ಒಂದಿತ್ತರು ಎರು ಅವು ಈರೆಗೆ ಎಂಚ ಸುರಣ ಸರ್ ಬಂಡ ಅವು ಎಂಕಲ ಊರು ಟೈಪ್ ಎರುಳು ಕಂಜಿಲು ಅಂದ್ ಅಂಜನೆ ಗಿಡತ್ತು ನಡ್ಜಾಲು ದುಕ್ರಣ್ಣೆ ಅನ್ಪುಣ ಅರ್ಧ ರಡ್ಡೆ ಇರುತ್ತದೆ ಐನ್ ಬೊಕ್ಕ ನೂಜಿ ವೇಲಿ ಕಂಬಳ ಹಾಕೊಂಡು ಹೋಯ್ತು ಕಂಬಳ ಹಾಕೊಂಡು ಅವಳು ನೂಜಿ ಪಾಡಿ ಸಂಕಣ್ಣ ಇರಲ್ಲ ಎಂಕಲ ಇರಲ್ಲ ಸಾಲ್ಗೆ ದಿಕ್ಕಂಡು ಸಾಲ್ಗೆ ದಿಕ್ಕಂಡು ಅಡ್ರೆಡ್ ಸರ್ತಿಲ ಸಮ ಹೊತ್ತು ಮೂಜನ ಸರ್ತಿಗೆ ಬೊಕ್ಕ ಅದೊಂದು ಜೊತೆ ಅಪ್ಪ ಲೈಟ್ಲ ವ್ಯವಸ್ಥೆ ದಾಲದ್ದಿ ಕಂಡುಡು ಕರೆತ್ತವು ಕಂಡು ಅವು ಬೊಕ್ಕ ಸಮಾನ ಬಂದು ರೆಡ್ ಬಾಲ್ ಬಂತು ಕೊರಿಯೇರು ಅಂಚ 4 ವರ್ಷದ ಅನ್ನ ಎಂಕುಲ್ಲ ಮೀರಿ ಎತ್ತಿ ಯಾನ ಏನ ಮೆಗ್ಗಿ 4 ವರ್ಷ ಕಂಬಳದ ಎರುಳ ಕಟ್ಟದ ಅಂದ್ 4 ವರ್ಷ ಕಂಬಳ ಗಿಡದು ಅವು ಜೂನ್ ಬಲ್ಲದೆಟ್ಟಿ ಅಂದ ಎಲ್ಲಿ ಇಟ್ಟು 4 ವರ್ಷ ಗಿಡದ ಬೊಕ್ಕವು ಕ್ರಮೇಣ ಉಂಟು ದಯಂಡ ಈ ಎರುಗಟ್ಟು ನಾತ್ ಮಲ್ಲೊಂಜಿ ಚಟ ಬೇಚೆ ಊರಜ್ಜಿ ಅಜ್ಜಿ ಬಂಡು ಒಂದುತ್ತೇರಿ ಏನ ಅಮ್ಮೇರ್ನ ಅಪ್ಪೆ ಆರೇನ ಅಮ್ಮೇರಿ ಆ ಕಾಲೂರು ಪಲೈದೇರುಕು ಪ್ರಾಶಸ್ತ್ಯ ಇಚ್ಚ ಬಲ್ಲದೇರು ಹೆಚ್ಚಿಗೆ ಪ್ರಾಶಸ್ತ್ಯ ಅಡ್ಡಬಲಾಯಿ ಕನಪಲಾಯಿ ವರ್ಷ 4 ಕಂಬಳ ತಿಕ್ಕೊಂತ ಮಂಜೇಶ್ವರ ಅಳಕೆ ಮಂಜಾಲು ಕಲ್ಲಡ್ಕ ಇಂಚಿನ ಕರೆ ಮಾತ್ರ ಎತ್ತಂದೆ ಬಾಕಿ ಹೆಚ್ಚಿನ ಕಂಬಳಲ್ಲಿ ಪೂರ ಕೆಸರು ತಗೊಂಡು ಗಣಪಲಾಯ ಅಡ್ಡಬಲಾಯಿ ಅಪ್ಪಗ ಹೆಚ್ಚಿಗೆ ಪ್ರಾಶಸ್ತ್ಯನೇ ಅಡ್ಡಬಲಾಯಿ ಇರ್ಲಿಕ್ಕೆ ಅಂಚೆ ನಾ ಅಮ್ಮೇದು 4 ಸರ್ತಿ ಎರು ಕಟ್ಟದೆ ಎರು ಕಟ್ಟದು ನಾ ಅಪ್ಪನ ಬಂಗಾರ ಕೂಡ ಮಾರ್ದು ಎರು ಕಟ್ಟೀರಿ 5 ಲೋಕ ಉಣಂದೆಗಳು ನಾ ಅಪ್ಪನ ಅಜ್ಜಿನ ಬಂಗಾರ ಮಾತಾ ಮಾರಿ ಯಾರು ಬಂಡೊಂತೇರಿ ನಾ ಅಜ್ಜಿ ಹೂ ಮಲ್ತನ ಕಂಬಳದ ಎರು ಕಟ್ಟನಿಗೆ ಓಡಿಸಿರಿಗಳು ಬೊಕ್ಕ 5 ಹೆಚ್ಚಿಗೆ ಮಲ್ತನ ಕುಳ್ಳ ಉಂಟು ಗೇಣಿಯೊಕ್ಕೆಲ್ಲ ಎರು ಕಟ್ಟದು ಅಕೇರಿಗೆ ಜಾಗೇನು ಬಿಡುದು ಪೋಪನಂಚಿನ ಪರಿಸ್ಥಿತಿ ಆತನ ಕೆಲವು ಏನೋ ತಿಳುವಳಿಕೆ ಉಂಡು ಬೇಚಾಯ ಉದಯ ಮುಂತಾಯ ಆಪುಜವು ಅವು ಪಿಲಿತ ಸವಾರಿ ಕತ್ತಂದೆ ಮುಂತಾಯ ಆಪುಜಿ ಅಂಚೆ ಯಾನು 4 ವರ್ಷ ಕಟ್ಟದು ಬೊಕ್ಕ ಏನೋ ಅಪ್ಪೆಡ ಬಂಗಾರ ಇದ್ದಾಳೆ ಬಡುಜಿನ ಬಂಗಾರ ಅಂಚೆ ತಂದಿಜಿ ಗೇಣಿದ ಕೊರಜಿ ನಂಡು ಒಕ್ಕೆಲ್ಲ ಕೊಡಾಪುಡು ಐದು ಕಂಬಳ ನಾಡಿಗೆ ಉಂಟ ಬಾಕಿ ಜನ ಮುಂದೆ ತಗೊಂಡು ಪೋಂಡು ಕಂಬಳ ಒಂಜಿ 2010 ಮುಟ್ಟ ಕಂಬಳ ತರಾಗ ಪೋಂದುತ್ತೆ ಐಟ್ ಬಂದು ಮಲ್ತೊಂತೆ ಕಾಂಡ ಹಿಡಿದು ರಾತ್ರಿ ಮುಟ್ಟ ರಾತ್ರಿ 2010 ಮುಟ್ಟಲ್ಲ ಅಂದ್ 80 ಸುರು ಮಲ್ತ 2010 ಮುಟ್ಟಗಳ ಕಂಬಳ ಪೋಂದುತ್ತೆ ಕಂಬಳ ಪೋದು ಆಯ್ನ ಪ್ರಯೋಜನ ಇಂಚಿನ ಕೇಂದ್ರ 1000 ಗಟ್ಲೆ ಜನಕ್ಕುಲ ಒಂಜಿ ಒಡನಾಟ ಆತನ ಸ್ನೇಹಿತರು 1000 ಗಟ್ಲೆ ಎರು ಕಟ್ಟನಕ್ಲೆ ಇದು ಬತ್ತನ ಎರು ಬುಡುಪುನಕ್ಲೆ ಇದು ಬತ್ತನ ಪಾರುನಕ್ಲ ಇದು ಮಾತ ಒಂದು ಇದ್ದಿನಾಂಡ ಓಲು ಪೋಣ ದಕ್ಷಿಣ ಜಿಲ್ಲೆ ಓಲು ಪೋಣ ಸೀನಣ್ಣ ಲೆಪ್ಪುನಕುಳತ್ತಂದೆ ನಾನು ಈ ತರಿಟದಕ್ಕೂ ಆ ತರಿಟ ಸೀನಣ್ಣ ದಾನ ಕೇಳ್ತಂತೇರಿ ಕಡಂಬಿನಾಡು ರಾಜ ವ್ಯಾಪಕ ದಿವಾಕರ್ ರೈ ಕಡಂಬ ರಾಜೀವ್ ಶೆಟ್ಟಿ 5 ದಿವಾಕರ್ ರೈ ಬೊಕ್ಕ ಬರ್ತೇನೆ ಐದು ತುಂಬು ದಿವಾಕರ್ ರೈ ಯಾನ್ ಆ ತರಿಟ ಕತೆ ಕೇಂದ್ರ ಆ ತರಿಟ ಯಾನ್ ಒರಿಯ ತಂದೆ ಅಡಿಗೆ ಬರ್ಪುನ ಕ್ಲೋಜಿ ನರಮಾಣಿದ್ದಾನೆ ಇತ್ತೆ 4-5 ಜನ ಹೋಗಿ ರಾಜು ಒರೀ ಮಾತ ಬಿಡುದು ಒಂಜಿ ಸರ್ತಿ ಯಾನ್ ಮೇನೀರ್ ಮೈಪೇರ್ನ ಮೈಕನಲ್ಲಿ ಪದ್ದು ಇದು ಪೋಯೆ ಕಡಂಬೇರು ಪಡ್ದು ದಾನ ಒಯ್ನ್ ಬಿಡ್ಕೊಂಡು ಕೇಂಡೇರು ಅತನ ಒಂಜಿ ಹುಡುಗಿ ಮೈಕ್ ಬತ್ತೊಂದು ಆ ಕಲಿತಾಕ್ಲು ನಾ ಬಲ್ಲ ಕೊಡ್ತೇರಿ ಬೆಕ್ಕಲು ಮೇರೆ ಬಲ್ಲ ಎತ್ತೊಂದೇರಿ ಇರುಗೆ ಪುನಃ ಬಡವತ್ತೊಂದು ಬಿರಿವತ್ತೊಂದು ಹೋಯೆ ಹುಡುಗಿ ದಾಳ ಅನುಭವ ಅತ್ತ ಇರು ಬಲ್ ಪಗಾರದೇರಿದ ಅನ್ಪುಣಕ್ಲ ಬಲ್ ದಿತ್ತೊಂದೇರಿದ ಅನ್ಪುಣಕ್ಲ ವ್ಯತ್ಯಾಸ ಆತಿ ಅಂಚ
ಆ ಪಾತೆರ್ನಾಗಲಂಚೇನೆ ಯಾನು ಪಾತೆರ್ನಾಗ ಸಾಧಾರಣ ಪ್ರತಿಯೊರು ಎಲ್ಲ ಉಳ್ಪುನಕಲ್ಲೇನು ಆರ್ಮೇರು ಸತೀಶಣ್ಣ ಧೂಮಣ್ಣ ರಾಮಣ್ಣ ಈರ್ನ ಎರಡು ಪತ್ತು ನಕ್ಳೂರು ಇಂಚ ಕಣ್ಣು ಮಲ್ತು ತುಯರೇಚಂಡು ಏನನ್ನೇ ಕೊರಿಸಾದ ಪನ್ಪೇರು ಮಾಡುದು ಅಂಡ್ ಬೊಕ್ಕ ಬತ್ತೇನ ಹೆಚ್ಚ ಕುಳಿದು ಬಚ್ಚಿದ ಎಲ್ಲ ಹೆಚ್ಚಂಡು ಅಂತ ಭಾರಿ ಒಂಜಿ ಒಡನಾಟೋಡು ಹೋತಂಡು ಇತ್ತೆ ಎಂದು ಪಂಡಾರ ಇತ್ತೆ ಈರ ಎರು ಗಿಡಪ್ಪನ ನೆಕ್ಕೆ ಪೆರ ಪೋಪನಂಡ ಏಪ ಮುಟ್ಟ ಎರು ಗಿಡ ಏರ್ನ ಎರುಪುರ ಗಿಡ ಅವೇ 4 ವರ್ಷ ಎರು ಕಟ್ಟಿ ಎರು ಬುಕ್ಕ ಉಂತ ಯಾರು ಯಾನ ಬ್ರಾಂಚ್ ಪೋಸ್ಟ್ ಮಾಸ್ಟರ್ ಪೋಸ್ಟ್ ಮಾಸ್ಟರ್ 25-30 ವರ್ಷ 52-75 ಮುಟ್ಟ ಬ್ರಾಂಚ್ ಪೋಸ್ಟ್ ಮಾಸ್ಟರ್ ಈ ಕಂಬಳ ಪೋಪನಂಚಿನ ವ್ಯವಸ್ಥೆ ಪೂರ 5 ಬೊಕ್ಕ ತಂದೆ ಮಧ್ಯಾಹ್ನ ಊಟ ಪೋಸ್ಟ್ ಆಫೀಸ್ ಕೆಲಸ ಮಧ್ಯಾಹ್ನ ಬೊಕ್ಕ ಕಂಬಳ ಗಿಡತೇನೆ ಅಂಡವು 5 ಬೊಕ್ಕ ಮಲ್ಲ ಕಂಬಳ ಗಿಡತೇನೆ ಅಂತ ಎದ್ದಿ ಇತ್ತೆ ಈರ್ ಗಂತಡಿಪ್ಪನಾಗ ಪಂಡಾರ ಅನೌನ್ಸ್ಮೆಂಟ್ ಬರ ಇಪ್ಪನಾಗ ಅಪಗದ ಎಡ್ಡೆಡ್ಡೆ ಇರುತ್ತ ಪುದರ್ ಬರ ನೆನಪುಂಡ ಇರಗ ಐತ ಬಗ್ಗೆ ಬರ ಪನ್ಪುರಂಡ ಇರುತ್ತ ಪುದರ್ ಉಂಡ ಕಾಡು ಬೆಟ್ಟು ಪೈಯೊಟ್ಟು ಬೊಕ್ಕ ಮುಣ್ಕೂರು ಧರ್ನ 2 ಜೊತೆ ಇರಲು ಬಾರಿ ಪುದರ್ ಪೋಯಿನ ಆ ಕಾಲದ ಕರ್ನಾರ್ಜುನ ಕಾಲಗೊಂದು ಬಂದ್ಕೊಂಡು ಹೋದ್ಗೇಂಡ ಕಾಡು ಒಟ್ಟುಲ ಕಾಡಬೆಟ್ಟು ಪಾಕಬೆಟ್ಟು ಮುಣ್ಕೂರು ಈ 3 ಜೊತೆ ಇರಲು ಅವು ಏರು ಬರುವ ಏರು ಸ್ವಲ್ಪ ಪಣಿಯರು ಸರಿ ಆ ನಮ್ಮನೆ ಫೈಟ್ ಇರಲು ಅಂದ್ ಅಕೇರಿಗೆ ಪಾಕಬೆಟ್ಟಲು ಅಂತೆ ಡೌನ್ ಅವನ್ ಬರ್ತಂಡು ಮುಣ್ಕೂರುಲ ಕಾಡಬೆಟ್ಟುಲ ಬಾರಿ ಫೈಟ್ ಕರ್ನಾರ್ಜುನ ಕಾಲದ ಒಂಥರ ಅವು ಒಂದು ಅನ್ಕೊಂಡ್ ಒಂಜಿ ಕುತೂಹಲ ಇತ್ತಿತ್ತು ಇತ್ತೆ ಅಲ್ಪ ಇತ್ತಲ ಏರು ಬಿಡ್ನಾಗ ಬರಂತೆ ಮಿಸ್ಟೇಕ್ ಹಾಪುಂಡು ಬಂದ ಗಂತದ ಅಲ್ಪ ಅಪಗ ಮಿನಿ ಆಯನ ಮಿನಿ ಪ್ರಸಂಗ ಮಿನಿ ನೆನಪುಂಡೇರಿಗೆ ದಾಯ್ತಾಂಡ್ಲ ಅದು ಅಪಗದ ಒಂಜಿ ಕ್ರಮ ಬೆಚ್ಚ ಇತ್ತದ ಕ್ರಮ ಬೆಚ್ಚ ಅಪಗ ಎಂಚಂದಕ್ಕೆ ತಿರ್ಗಾದ ಹಾಕೋಣ ಒಂಜಿ ಕ್ರಮ ಇತ್ತಂಡು ಗಂಟದೆ 10 ಸತ್ತು ತಿರ್ಗಾದು 10 ಜನ 4 ಜನ ಹಾಕೋಣೆ ಇಚ್ಚ ಅವು ಇದ್ದಿ ಸಾಧಾರಣ ಅಪಗ ಅಲ್ಪನೆ ಪೋಡಿ ಕಟ್ಟೊಂದಿ ಅಂದ್ ಅವು ಭಯಂಕರ ಚಿತ್ರಹಿಂಸೆ 10 ಜನ 4 ಜನ ಹಾಕೋಣೆ ಅವು ಉಂಟು ಅಪಗದ ಜೀರ್ಣ ಬುಡುಪ ಒಂದು ಅಂಚೆನೆ ಅಂಡ ಏರು ಬುಡುಪ ಅವನ ಹಾಕ್ಲಿಕ್ಕೆ ಒಂಚು ತಾಕತ್ತನ್ನು ಇತ್ತೆ ಅವು ಇದ್ದಿ ಅನ್ಕೊಂಡ ಹತ್ತು ಗಂತದ ಹಾಕ್ಲಿಕ್ಕೆ ಗಂತಡಿ ಆಂತು ಇಟ್ಟು ಬುಣ್ಣಾಲ್ ತೇರಿ ಜೈನೆ ಫ್ಲಾಗ್ ದಾರು ಬುಣ್ಣಾಲ್ ತೇರಿ ಆ ಒಂಜಿ ಗಟ್ಟದ ಒಂದು ಏನೆಗ್ಲಜ್ಜಿ ಅವು ಈ ಉಂತಾವು ಉಂತಾವಡು ಉಂತಾ ಈ ಬಂಡಿ ಯಾನು ಈ ಬಂಡ್ ಲೆಕ್ಕ ಕೇಳಿದೆ ನನ್ನ ಯಾನ್ ಬಂಡ್ ಲೆಕ್ಕ ಈ ಕೇಳು ಅದು ಕಡ ಬಂಡದ ಅದೇ 5 ಬಾಬು ಸಾಮಾನ್ಯ ಪುತ್ತೂರು ದುಚ್ಚನಾರು ಮೇರ್ನ ದಮ್ಮಣ್ಣನ ಏರು ಮತ್ತು 11 ಬಾಬು ಸಾಮಾನ್ಯ 6 ವರ್ಷ ಬಾರಿ ಪುರ್ರು ಉಳ್ಪೋದಿರಲ್ಲ 5 ಬೊಕ್ಕ ತಿಮ್ಮಪ್ಪಿ ಭಾರಿ ಕ್ರಮೊಟ್ಟು ಒಂದೊಂದು ಕಡಂಬೇರಿನ ಒಂಜಿ ಗಾದೆ ಇರ್ತದೆ ತಿಮ್ಮಪ್ಪಣ್ಣ ಏರು ಉಳ್ಪೋಂಡ 4 ಕೊಂಬುಲ ಒಂಜಿ ಲೆಕ್ಕ ಅವಡವು ಹನ್ನೊಂದು 4 ಇರ್ಲೇನಲ್ಲ ಗಡ್ಡಿ ಇರ್ಲೇನ 4 ಕೊಂಬುಲ ಒಂಜಿ ಲೆಕ್ಕ ಅಂಡ ಮತ್ತೆ ತಿಮ್ಮಪ್ಪಣ್ಣ ಏರು ಉಳ್ಪೋವನಂತೆ ಹನ್ನೊಂದು ಅಂದು ಅಂಚ ಅಪ್ಪಗ ಇತ್ತಿನ ಅಡ್ಡೆ ಎರುಗಿಡಪ್ನಕ್ಲೆ ಏರು ಸರ್ ಈರ್ನ ಪ್ರಕಾರ ಈರ್ ಗಂತಡ ಬರೀಪ್ನಾಗ ಸೀನಂಬುಲಿ ಶರತ್ತಣ್ಣಿ ಬೊಕ್ಕೊಂಜಿ ಪೂದಾರಿ ಮರತೋಳು ಬಡಕಾಯ್ದು ಏರುತ್ತಂಡು ಕೊಲ್ಲೊಟ್ಟು ಆನಂದ ಮಂಡ ಅವು ಒಬ್ಬರು ಆನಂದ್ ಶೆಟ್ರು ಆನಾಜ ದೇವ್ರು ಪುನಗ 5 ಪಾರಂತೆ ಆನಾಜ ಗಣೇಶನ ಪುನಗ ಆನಾಜಗ ಬೇರೆ ಕೊಲ್ಲೊಟ್ಟು ಆನಂದನ ಅದು ಉದ್ದು ಪಾರುನ ಜವಣಿಯಲ್ಲಿ ಇನಿಸ್ತಂದು ತೆಟ್ಟಿಯರ್ಲಜ್ಜಿ ಅದು ಮಲ್ಲ ಬಕ್ಕಾರ್ದು ಪಾರುನ ಹಾಕು ಈಚ ಮತ್ತೆ ಚಕ ಪಾರುನ ತಂದೆ ಆಯ್ ಪಾರಿ ಮುಲ್ತ ಆತದ್ರು ಆಯ್ತು ಪಾರುನ ಅದು ಮಲ್ಲ ಜವಣಿ ಇಲ್ಲ ಕೊಲ್ಲೊಟ್ಟು ಆನಂದಿ ಶರತ್ತಣ್ಣೆಲ್ಲ ಅಂಚೆ ಈ ಎರುಣಿ ಗೆಲ್ಪಾವೆ ಅಂತ ಜತ್ತೇರು ನಾನು ಖಂಡಿತ ಗೆಲ್ಪಾವೆ ಆತ್ಮಲ್ಲೊಂಜಿ ಅಂಚಿನ ಸಾಕತ್ತ ಜವಣಿ ಶೀನಂಬಲಿ ಎಲ್ಲ ಅಂಚೇನಿ ಮಲ್ಲ ಜವಣಿ ಇಲ್ಲ ಭಾರಿ ಬರ್ಲು ಪಾರುಂತಿ ಮುಖ ರಾಘವೇಂದ್ರ ಅಂತೀರು ಮತ್ತೆ ಕುಜ್ಜ ತೋರೋ ಸುರತ್ಕಲ್ ಮತ್ತೆ ಪಾರುಂತೀರಾರು ಇತ್ತೆ ಈತ್ ವರ್ಷ ಕಂಬಳ ತಗೊಂಡು ಬರ್ತಾರತ್ತ ಇತ್ತೆ ಈರೆಗಳ ಗೊತ್ತಿಪ್ಪು ಕಂಬಳ ಬಂಡ ಭಾರಿ ಒಂಜಿ ದುಂಬು ಬೈತುಂಡು ಇಲ್ಲಲ್ಲಿ ಗೊತ್ತ ಲೈವ್ ಪುರ ಪರಿಸ್ಥಿತಿ ಮಟ್ಟ ಬೈತುಂಡು ದಾದ ಪನ್ಪರ್ ಈತ್ ಪುರ ಕಂಬಳ ಒಂಜಿ ಚೇಂಜಸ್ ಆತನತ್ತ ಬದಲಾವಣೆ ಆತನ ದಾದ ಪನ್ಪರ್ ಕಂಬಳ ಬದಲಾವಣೆ ಆತಂಡು ನನ್ನ ಈ ಆಧುನಿಕತೆ ತೆಟ್ಟು ಬದಲಾವಣೆ ಆಯರುಂಡು ಯಾನ್ ಪನ್ಪುಂಡು ದಾಂಡ ಹೆಂಚಿನ ಕೇಂದ್ರ
ಕನಿಷ್ಠ ಒಂಜಿ ಜೊತೆ ಇರು ಕಟ್ಟನ ಇರುವ ಜನ ಒಪ್ಪುಂಡು ಅಂದು ಬನ್ನಾಗ. ಅಂದು ಈ ಇರುವ ಜನ ಒಟ್ಟು 4 ಜನ ಕುದಿಸಿ ಟ್ರೈನಿಂಗ್ ಮಲ್ತಿಂದ ಇವರು ಪತ್ತದ ಬುಡಿಯರೆ ಇವರು ಪಾರ್ದು ಗೆಲ್ಪುಣೆ ಹಚ್ಚ ಅಂದ್ರೆ ಪತ್ತದ ಬುಡ್ಪುಣ ಖಂಡಿತ ಗೆಲ್ಪುಣೆ ಹಚ್ಚ. ಉದಾಹರಣೆ ಪನ್ಪುಣ ಅಂದರಿಕೆದಾರ್ದ ಒಂದು 5 ಜನರದ್ದು ಮಿತ್ತುಂಡು, 3 ಜೊತೆ ಉಂಡು, 5 ಜನರದ್ದು ಮಿತ್ತುಂಡು. ಈ 5 ಜನದ ಪೈಕಡು 10 ಜನ ನಾನು ಟ್ರೈನಿಂಗ್ ಮಲ್ತಿಂದ ದಯದಿಂದ ಇರ್ಲಿಕ್ಕೆ ನಮ್ಮ ಹೆಚ್ಚಿಗೆ ಬುದ್ಧಿ ಉಂಟು. ಆಯೇ ಒಡನಾಟೋಡು ಇತ್ತನ ನರ್ಮಾಣಿ ಪತ್ತದ ಬುಡುಪುನೆಕ್ಕಲ್ಲ ಶನಿಯಾರು ದಾನಿಗೆ ಪತ್ತದ ಬುಡುಪುನ ನರ್ಮಾಣಿ ಆಗಲ್ಲ ಏತೋ ಹೆಚ್ಚು ಕಮ್ಮಿ ಉಂಟು. ಯಾನ್ ತುಯಿನೆತ್ತೆಟ್ಟು ಏತೋ ಎರ್ಲು ಭಾರಿ ಮಲ್ಲ ಮುಲ್ತರಡಿ ಎರ್ಲು ನೋಣಲ್ದ ರೆಡಿ ಜನ ಬತ್ತು ಒಂಜಿ 2 ಜನ ಎರ್ಲೇನ್ 2 ಜನ ಬತ್ತು ಬಿಡು ಅಂತೇಳಿ 2 ಜನ ರೆಡಿ ಜನ ಆಜಿ ಫೀಟ್ ಎತ್ತರದ ಕರ್ಕಲ್ ಸುಬ್ಬಣ್ಣ ಒಟ್ಟನ ಇರ್ಲು 2 ಜನ ಅರಬ್ಬಿ ಬೇರೆ ಮೂಡಾಯಿರು ನಾರಾಯಣ ಶೆಟ್ಟಿ ಇರಲ್ಲ 2 ಜನ ಬತ್ತು ಬಿಡು ಅಂತಾನೆ. ಅಂಚಿನ ಏತೋ ಉದಾಹರಣೆ ಎಲ್ಲ ಉಂಟು. ದಯನಿಗೆ ನಾವು ಒಡನಾಟ ಇಚ್ಚನಕ್ಲಿಗೆ ಇರಲು ಕೇಳಲೇಕ ಈ ಶನಿಯಾರು ದನಿಗೆ ಅವು ಖಂಡಿತ ದಯನಿಗೆ ನಾನು ಪತ್ತೆ ಬಂಗಾಳ ಪೇರನೇ ಬರ್ಪುಣೆ ಇರ್ಲಿಲ್ಲ ಆ ಒಡನಾಟ ಇಚ್ಚ ಉದಾಹರಣೆ ಬಂದ್ಪುಂಡ ಇರ್ನ ಫಲ ಇದು ಎರ್ಲು 2 ಬಟನ್ ನಡ್ಲು ಒಂಜಿ ಮಗ್ಗಲ್ಲ ಪತ್ತೊಂದು ಬರ್ಪುಣೆ ದಾನೆ ಸಾಡ್ಬೋ ಇಷ್ಟಲ್ಲ ಮಗಲ್ಲ ಮಕ್ಕಳೇ ಬಲ್ಲಿಟ್ಟು ಪತ್ತೊಂದು ಬರ್ಪುಣೆ ಮಾತ ಬಿಡ್ದು ನೆತ್ತಾನಿಗೆ ಮಂಜೊಟ್ಟಿಗೆ ಬತ್ತು ಎತ್ತಿನಾಗಲ್ಲ ಆ ಮಗಲ್ಲ ಮಗೆಲ್ಲ ಬಹುದು ಎದ್ದರು ಅಂತ ಒಡನಾಟ ಆ ಒಡನಾಟ ಉಚ್ಚಿನ ಆತಂದು ಸಂಪರ್ಕಗಳು ಮೀನ ಸಂಪರ್ಕಗಳು ಉಳ್ಳೆ ಇರಲು ಖಂಡಿತ ಉಂಟು. ಇದು ಅನುಮಾನವೇ ಇದೆ. ಬೊಕ್ಕ ಹೆಚ್ಚಿನ ಅಂಶ ಹೆಚ್ಚಿನ ಕೇಂದ್ರ ಎರ್ಲು ಯಾನ್ ಸೇರಿನೆಟ್ಟು 2 ಸುತ್ತು 2 ಸರ್ತಿ 3 ಸರ್ತಿ ಸ್ಟೆಪ್ ಬನ್ನೆಟ್ಟ ಕೊಂಚ ಹತ್ತೊಟ್ಟಿಡುಪ್ಪು 3 ಸರ್ತಿ ಬುಡ್ಜಿಯಿಂದ ಅಣ್ಣ ಬೊಕ್ಕ ತೊಲಿ ಹೆಸರು ಮಾಡ್ಕೊ ಆತನೆಟ್ಟಾಗ ಖಂಡಿತ ವಾ ಎರ್ಲು 3 ಸುತ್ತು ಮುಟ್ಟಕೊಂಡು ಬಂದಾಗ ಗಂತಿಗೆ ಬಂದಾಗ ಹತ್ತೊಟ್ಟಿಡುಪ್ಪು 5 ಬೊಕ್ಕವು ಅಂದ್ ಸರಿ ಕಡೆದ ಒಂಜಿ ಹಿರಿಯರು ಕಂಬಳ ತೂವೊಂದು ಬರ್ತಾರೆ ಈ ಸಮಯ ಕಂಬಳ ಪಾಲ್ ಪಡೆ ಅಂದಿದ್ದಾರೆ. ನಾನು ತುಂಬಾ ಕೂಟಕ್ಕೆ ಬರ್ಪುಣ ಜವನರಿಗೆ ಒಂಜಿ ಹಿರಿಯರ ರಡ್ಡ ಪಾತ್ರದ ಆಯ್ತು ಪನ್ಪರು ಸರ್ ಕಡೆದ ಹಿರಿಯರಿಗೆ ಪನ್ಪುಣ ಹೆಂಚಿನ ಕಂಬಳದ ಎಸತ್ತಿಗೆ ಮಾತೆ ಪ್ರತಿ ಊರಿನ ಕಂಬಳದ ಎಸತ್ತಿಗೆ ಅವು ಮನಪೂರ್ತಿ ಅದು ಬೇನುಡುದು ಅಂದ್ರ ಹೆಂಚ ಅಂದ್ಕೆಂಡ ಸ್ವಾರ್ಥ ಬಿಡುದು ಬೇನುಡು ಆ ಎರು ಬುಡ್ಪಾವನೆ ಆವಡು ಅಥವಾ ಗಿಡಪುಣ ಆವಡು ಅದನ್ನ ಕಂಬಳದ ರೆಫರಿನ ಕುಲ ಆವಡು ಅಕುಲು ಒಂಜಿ ಕಂಬಳದ ಒಂಜಿ ದಿಕ್ಕು ಅಭಿವೃದ್ಧಿಗೆ ಒಂಜಿ ಪೂರಕ ಪೂಡ ಹತ್ತಿತ್ತಂದೆ ಬಾಕಿ ಅಕಲ ಸ್ವಾರ್ಥಕ್ಕೆ ತುಮಲ್ತನ ಖಂಡಿತವು ಸಕ್ಸಸ್ ಆವಂದು ಹಿರಿಯರು ಈತ್ ಬರ್ದು ಪಾತಿರಿಯರು ಕೇಳ್ನಾಗ ಬಾರಿ ಪ್ರೀತಿಡು ತಂದರು ಈರಗೆ ಎಂಗ್ಲ ಚಾನೆಲ್ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ. ನಮಸ್ಕಾರ. ಕಂಬಳ ಕ್ಷೇತ್ರಕ್ಕೆ ಈರ್ನ ಕೊಡುಗೆ ನನಾದ ಇಪ್ಪಾಡು ಸರ್ ನನಾದ ಬೆಲೆ ಕಂಬಳಕ್ಕೆ ಸಾಧ್ಯ ಇತ್ತು ಕಂಬಳ ಈರ್ನ ಅನೌನ್ಸ್ಮೆಂಟ್ ಆವಾಡ್ ಸರ್ ಪುತ್ತೂರು ಕಂಬಳ ಬಂದು ಕೇಳಂತಿಲ್ಲ. ಮಸ್ತ್ ಧನ್ಯವಾದ. ಸ್ವಲ್ಪ